Hi ಎಂಚೊಲ್ಲಾರ ಮಾತೆರ್ಲ ಯಾನ್ ಇತ್ತೆ ಬತ್ತಿನಾತೆ ಬರ್ಸೊಡುಂಡತೆ ಬಾರಿ ಬರ್ಸೈ ಯಾನ್ ಪಾತೆರ್ನ ನಿಕ್ಲೆ ಕೇನುಂಡ ಬರ್ಸೊಡು ಬರ್ರ ಬಾರಿ ಬಂಗಾಂಡ್ ಆಂಡ ಎಂಕ್ಲೆನ ಆಫೀಸ್ಡ್ ನೆಟ್ ಫ್ಯಾಕ್ಟ್ರಿಡ್ ಕೆಲಸ ಮಲ್ಪುನ ಕಂಡನೆ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಲೆತೊಂದು ಅಂಚಾದ್ ಒಂತೆ ಎಡ್ಡೆ ಆಂಡಲ ಬರ್ಸೊ ಪೂರ ಚಂಡಿ ಅತೆ ಬಸ್ಸುಕು ಮಿತ್ತ್ ಪೋಪಿನ ತಿರ್ಸಪ್ಪುನಲ ಬಾರಿ ಬಂಗಾನೆ ಆಪುಂಡು ಅಂಚ ಬೊಕ್ಕ ಇನಿ ಬೇತೆ ಮಾತ ಮಸ್ತ್ ವೀಡಿಯೋ ಮಲ್ಪರ ಆಯಿಜಿ. ಬಸ್ ಸ್ಟ್ಯಾಂಡ್ದ ಒಂಚೂರು ಪತ್ತುದೆ ಆತೆ, ಬೇತೆ ಒಲ್ಪ ದಾಲ ದಾಲ ಪತ್ತರ ಆಯಿಜಿ. ಮಲ್ಲ ಬರ್ಸ ಇತ್ತೆ ಒಲ್ಪ ಒಂಜಿ ತೋಟದ ನೀರು ತೂಂಡಲ ಜೋಗದ ನೀರು ತೂಯಿನಲ್ಕನೆ ಆಪುಂಡು. ಅಂಚಾದ್ ಮಾತ ಕಂಡಾಬಟ್ಟೆ ಬರ್ಸ. ಎಂಕುಲು ಪಿದಾಡ್ನ ಕಾಂಡೆ ಮಧ್ಯಾಹ್ನ ಪತ್ತಿನ ಬರ್ಸ ಮಧ್ಯಾಹ್ನಡ್ದು ಇಂಚಲ ಒಂಜಿ ಗಳಿಗೆ ಬುಡ್ರಗೇನಿಜ್ಜಿ. ಅಂಚ ಬೊಕ್ಕ ನಿಕುಲು ಚಾ ಪರಿಯರೆ ಎನ್ನ ಕತೆ ನಿಕ್ಲೆನ ಜೊತೆ ಯಾನ್ ದಿನೋಲ ಬರ್ತೆ. ಆಂಡ ನಿಕ್ಲೆನ ಚಾ ಆಂಡ ತಿಂಡಿ ಎಂಚಿನ ಉಣಸ್ ಮಲ್ಪರ ಎಂಚಿನ ಕಜಿಪು ಎಂಕೇರ್ಲ ಪನ್ಪುಜರ್. ದಾಯೆ ಎನಡ ಆತ್ ಬೇಜಾರ ನಿಕ್ಲೆಗ್? ನಿಕುಲ್ಲ ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಏರ್ ನಿಕಲ್ನ ಮಾತ ಫ್ರೆಂಡ್ನಕ್ಲೆಗ್ ಲಿಂಕ್ ಕಡಪುಡ್ಲೆ. ಅಂಚ ಅಂಚ ವ್ಯೂಸ್ ಪೂರ ಆವೊಡು. ಯಾನ್ ಈತ್ ಬಂಗ ಬತ್ತ್ ಮಲ್ಪೆ ತೂಲೆ, ಆಂಡಲ ಏರ್ನಲ ಎನ್ನ ಹೆಚ್ಚು ಸಬ್ಸ್ಕ್ರೈಬ್ ಆತಿಜಿ. ಅಂಚ ಸಬ್ಸ್ಕ್ರೈಬ್ ಆವೊಡು ದಿಂಜ. ನಿಕ್ಲ ಫ್ರೆಂಡ್ನಕ್ಲೆಗ್ ಮಾತ ಕಡಪುಡ್ಲೆ. ಬೊಕ್ಕ ಎನ್ನ ಫ್ರೆಂಡ್ ಉಲ್ಲೆರತ್ತೆ ಪಂಡ ಹೊಸ ಫ್ರೆಂಡ್ ಪಂಡ ಆರ್ ತಿಂಡಿ ನಂದು ಕೇಂದೆರ್. ಐಕ್ ಇನಿ ಮಲ್ದಿನ ತಿಂಡಿದ ಒಂಜಿ ಪಾಡುಗ ಅಂದ್ ಅವು ತೂಕನೆ. ಬೊಕ್ಕ ಬಸ್ ಸ್ಟ್ಯಾಂಡ್ದ ಮಾತ ಒಂದು ವೀಡಿಯೋ ಶುರು ಮಲ್ದೆ ಅವೆಲ್ಲ ತೂಕ ತೂಕನೆ ಪಂಡ. ಇನಿ ಕಾಂಡೆ ನೀರುಳ್ಳಿ ದೋಸೆ ಮಲ್ತಿನಿ. ಅವು ಎಂಚ ಕೇಂಡೆರನ್ನ ಹೊಸ ಫ್ರೆಂಡ್ ಐಕಲೆ ತೋಜಾವೊಂದುಲ್ಲೆ. ಐಕ್ ಒಂಜಿ ಟೊಮೆಟೊಲ ಪಾಡ್ದೆ. ಟೊಮೆಟೊ ದಿಂಜ ಪಾಡ್ರೆ ಬಲ್ಲಿ, ದಿಂಜ ಪಾಡ್ನಟ್ ಪುಳಿ ಆಪುಂಡು. ಬೊಕ್ಕ ಒಂಜಿ ಕಾಯಿ ಮುಂಚಿ, ಒಂಜಿ ಟೊಮೆಟೊ, ಬೊಕ್ಕ ಒಂತೆ ನೀರುಳ್ಳಿ. ನೀರುಳ್ಳಿ ಅಕ್ಲೆ ಏತ್ ಬೋಡು ಆತ್ ಪಾಡೊನೊಲಿ. ಬೊಕ್ಕ ತುಲಿ ಕರಕುಂಬುಡದ ಕಜಿಪು ಮಲ್ದೆ, ಬಾರಿ ಶೋಕು ಆತುಂಡು. ಬೊಕ್ಕ ಉಂದು ಎಂಚ ಮಲ್ಪುನಲ್ಲ, ಒಂಜಿ ವೇಳೆ ನಮ ನೀರು ದೋಸೆದ ಪಂಡದ ಲೆಕ್ಕನೆ ಮಲ್ಪೊಡು. ಮಲ್ತುದು ಐಕ್ ಅವೆನ್ ಫಸ್ಟಿಗೆ ಎಣ್ಣೆ ತಾಗದು ಐಕ್ ನೀರುಳ್ಳಿಲ ಟೊಮೆಟೊ ಕಾಯಿ ಮೆಣಸಿನ ಪಾಡೊಡು, ಚೂರು ಚೂರು ಪಾಡೊಡು. ಬೊಕ್ಕ ನೀರು ದೋಸೆ ಮಲ್ಪೊಡು ಐಕ್. ಅಪಗ ಅವು ಲಾಯ್ಕ್ ಆಪುಂಡು. ಬೊಕ್ಕ ಒಂಜಿ ವೇಳೆ ಅವು ರಾಮಾಯಣ ಬಂಗ ಆಪುಂಡು ತೋಜಿಂಡ ಐಕ್ ಬಂದದ ಪಾಡ್ದ್ ಮಿಕ್ಸ್ ಮಲ್ತುದುಲ ಮಲ್ಪೊಲಿ. ಅಂಚ ಮಲ್ತುದುಂಡ ಮಲ್ಪುನಕ್ಲೆಗ್ ಒಂಜಿ ಕೊಡಿ ಮುದ್ದೆ ಗುರಾಣಿ ಮಲ್ಪರೆ ಪಾಡ್ಂಡ ಆತು. ಅಂಚ ಬೊಕ್ಕ ಬಾರಿ ಶೋಕು ಆಪುಂಡು. ಒಂಜಿ ವೇಳೆ ತೆಲ್ಪು ಪಾಡುಂಡ ಐಕ್ ಒಂಚೂರು ರವೆ ಪಾಡೊಲಿ. ಎನ್ನ ವೀಡಿಯೋ ನಿಕ್ಲೆ ಎಂಚ ಆಪುಂಡು, ಎನ್ನ ಕತೆ ನಿಕ್ಲೆ ಅನ್ಸುತ್ತೆ. ಎಲ್ಲೆ ಬರ್ತೆ, ಬಾಯ್.